ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/3/23 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಅತಿ ಪ್ರಿಯ ಬಾಬನ ಯಥಾರ್ಥ ಪರಿಚಯನು ಕುರ್ಪುನ ಬುದ್ಧಿವಂತಿಕೆನು ದೆಪ್ಪೊಡಾಪುಂಡು ಸ್ಪಷ್ಟವಾಯಿನ ಶಬ್ದಡು ಬಾಬನ ಪರಿಚಯನು ಕೊರಡು ಅಪಗ ಸರ್ವ್ಯಾಪಿದ ಪಾತ್ರ ಸಮಾಪ್ತಿ ಅದ್ಬಿಡ್ಪುಂಡು. ಪ್ರಶ್ನೆ: ಅವಿನಾಶಿ ಜ್ಞಾನರತ್ನನು ಪೆಜ್ಜುನೆಟ್ ಅದನ್ನು ಆಯ್ಕೆ ಮಲ್ಪನಂಚಿನ ಜೋಕುಲ್ನ ಕರ್ತವ್ಯದಾದುಂಡು. ಉತ್ತರ: ಜ್ಞಾನದ ಪ್ರತಿಯೊಂಜಿ ಪಾತೆರಡು ವಿಚಾರ ಸಾಗರ ಮಂಥನ ಮಲ್ಪಲೆ ಮಾತೆರೆಗ್ಲ ಒರಿ ಬಾಬನ ಸತ್ಯ ಪರಿಚಯನು ಕೊರಡು. ಪುಣ್ಯಾತ್ಮ ಅದು ಮಲ್ಪುನೆತ್ತ ಜೊತೆ ಜೊತೆಗೆ ಪಾಪಾತ್ಮ ಅದು ಏರು ಮಲ್ತಿರು ಪನ್ಪುನೆತ್ತ ತಿಳುವಳಿಕೆನು ಕೊರ್ಪುನ್ಲ ಸಹ ನಿಗುಲು ಜೋಕುಲ್ನ ಕರ್ತವ್ಯವಾದುಂಡು. ಮಾತೆರೆಗ್ಲ ರಾವಣನ ಅತನ ರಾವಣೆ ಮೋಸ ಮಲ್ಪುನ ಆಯ್ಕೆಯನ್ನು ಮಲ್ಪುನಿರ್ದವರ ಮುಕ್ತಗೊಳಿಸಲಿ ಅತಂಡ ಅಕ್ಲಿಡ್ದ ಇರಿದು ಬಿಡುಗಡೆ ಅನ್ಕೊಡು. ಜ್ಞಾನರತ್ನನು ಪೆಜ್ಜಿಲೆ ಪಂಡ ಜ್ಞಾನರತ್ನನು ಪೆಜ್ಜಿದು ಮಾತೆರೆಗ್ಲ ಪನ್ಲೆ ಸರ್ವಿಸ್ದ ಬೇತೆ ಬೇತೆ ಯುಕ್ತಿನ ದೆಪ್ಪೊಡಾಪುನು. ಸರ್ವಿಸ್ಡು ನಿರತರಾಪುನಿರ್ದವರನ್ನೇ ಅಪಾರ ಮಸ್ತು ಖುಷಿ ಆದುಪುನು. ಗೀತೆ: ಪ್ರಿಯತಮ ಬತುದು ಮಿಲನ ಮಲ್ಪುಲೆ. ಓಂ ಶಾಂತಿ. ಬಾಬಾಯಿನ ಪರಮಪಿತಗ ರಚಯಿತ ಪಂಡು ಪನ್ಪಿರು. ಈ ಪಶು ಪಕ್ಷಿ ಇಂಚಿನವು ಮಾತೆಲ್ಲ ಆರೇ ರಚನೆ ಮಲ್ತಿರು ಪಂದು ಮನುಷ್ಯರು ಪನ್ಪೇರು. ಆಂಡ ತಿರಿಪೋಡು ಸುರುಸುರುಕು ಮನುಷ್ಯನ ಪಾತೆರಂತೂ ತಿರಿವೊನ್ಲೆ. ಪರಮಪಿತ ಏರು ರಚಯಿತ ಆದುಲ್ಲೇರು. ಆರು ಮನುಷ್ಯ ಸೃಷ್ಟಿನಿ ಎಂಚ ರಚನೆ ಮಲ್ತೇರು. ಮನುಷ್ಯರೇ ಆರೆನು ಅಪ್ಪ ಪಂಡು ಲೆಪ್ಪಿರು ದಯಪಂಡ ದುಃಖಿ ಆದುಲ್ಲೇರು. ಮಾತೆರ್ಲ ಆ ಒರಿ ರಚಯಿತನು ನೆನಪು ಮಲ್ಪೇರು. ಐದವರ ಸುರುಸುರುಕು ಮನುಷ್ಯ ಸೃಷ್ಟಿದ ರಚಯಿತ ಏರಾದುಲ್ಲೇರು ಬಂದು ತೆರಿಪೋಡು. ಆ ರಚಯಿತನೇ ಮಾತೆನಲ್ಲ ಅಪ್ಪ ಆದುಲ್ಲೇರು. ಸುರುಸುರುಕು ಬಾಬನ ಪರಿಚಯನು ಕೊರ್ಲೆ. ಆತ್ಮಗೂ ಸ್ವಯಂನ ಅಂಚೆನೆ ಬಾಬನ ಪರಿಚಯಲ ಇಜ್ಜಂದೆಲೆ ಕಾದುಕೊಂಡು ಒಂಜಿ ವೇಳೆ ಆತ್ಮದ ಪರಿಚಯ ಇತ್ತಂಡ ಯಾನು ಏರ್ನ ಸಂತಾನ ಪನ್ಪುನೆತ ಅರ್ಥ ಆದುಪ್ಪೊಡು. ಎಂಕುಲು ಪರಮಪಿತ ಪರಮಾತ್ಮನ ಸಂತಾನ ಆದುಲ್ಲ. ಐದವರ ಖಂಡಿತ ಸುರುಸುರುಕು ಮನುಷ್ಯ ಸೃಷ್ಟಿನೇ ರಚನೆ ಮಲ್ಪೇರು. ಅವು ಹೊಸ ಜಗತ್ತು ಅತ್ತುಂಡ ಸ್ವರ್ಗವಾದುಂಡು. ಬಾಬಾ ಅವಶ್ಯವಾದ ಸ್ವರ್ಗೋನೆ ರಚನೆ ಮಲ್ಪೇರು. ಬಾಬಾ ದುಃಖಗಾದು ರಚನೆಯನ್ನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ವಾ ಬಾಬಾ ಸ್ವರ್ಗದ ರಚನೆ ಮಲ್ಪೇರು. ಎಂಕುಲು ಆ ಬಾಬನ ಜೋಕುಲಾದುಲ್ಲ. ಐದವರ ಎಂಕುಲ್ಲ ಸಹ ಅಲ್ಪ ಉಪ್ಪೊಡೋ ಅತ್ತು ಪರಮಧಾಮೊಡುಪ್ಪೊಡು ಅಂಡ ಎಂಕುಲು ಮುಲ್ಪ ಪಾತ್ರನು ಅಭಿನಯ ಮಲ್ಪೆರೆ ಬರುಡಾಪುಂಡು. ಇಂದು ವಿಚಾರ ಸಾಗರ ಮಂಥನ ಮಲ್ಪುನ ಯುಕ್ತಿಯಾದುಂಡು. ಸಮಯ ತಿಕ್ಕುನಗ ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಸಾಧು ಸಂತೆರು ಇಂಚಿನಕುಲು ಏರ್ಲ ಸಹ ಬಾಬನ ಯಥಾರ್ಥವಾದ ತಿರಿಯೊಂದಿಜೇರು. ರಚಯಿತ ಅವಶ್ಯವಾದ ಸ್ವರ್ಗುನೆ ರಚನೆ ಮಲ್ಪೇರು. ಐನೇರ್ದವರ ಮಾತಾ ಆತ್ಮಲು ನಿರ್ವಾಣಧಾಮುಡೆ ಉಪ್ಪೊಡು. ಆ ನಿರ್ವಾಣಧಾಮ ನಮಕ್ ಮಾತೆರೆಗ್ಲ ಆತ್ಮದ ಇಲ್ಲಾದುಂಡು. ಅಲ್ಪ ಬಾಬಲ ಉಪ್ಪೇರು. ನಿಕುಲು ಜೋಕುಲು ಬೇಹದ್ದ ಬಾಬನ ಜೊತೆ ಬುದ್ಧಿನು ಜೋಡಿಸೆರ ಪ್ರಯತ್ನ ಮಲ್ಪೊಡು. ಯೋಗ ಇಜ್ಜಂದಿನ ಕಾರಣೊಡದೆ ಮನುಷ್ಯರಿರ್ದು ಪಾಪ ಆಪುಂಡು. ಅತ್ತುಂಡ ಧಾರಣೆಯಾರೆ ಸಾಧ್ಯ ಇಜ್ಜಿ. ಬಾಬನು ನೆನಪು ಮಲ್ಪುಜಿರು. ಭಗವಂತೆ ಉರಿಯೇ ಆದುಲ್ಲೇರು. ಆರು ಅತಿ ಮಧುರ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಅಲ್ಪ ಮಸ್ತ್ ದುಃಖ ಒಪ್ಪುಂಡು ಮುಲ್ಪ ದುಃಖ ಒಪ್ಪುನ ಕಾರಣನೇ ಅಲ್ಪ ಮಸ್ತ್ ಸುಖ ಒಪ್ಪುಂಡು ಮುಲ್ಪ ದುಃಖ ಒಪ್ಪುನ ಕಾರಣನೇ ಭಗವಂತನು ನೆನಪು ಮಲ್ಪೇರು. ಬಾಬಾ ಜೋಕ್ಲೆಗು ಸುಖಕ್ಕಾದೇ ಜನ್ಮನು ಕೊರ್ಪೇರು. ಸತ್ಯ ತ್ರೇತಯುಗಕ್ಕೂ ಸುಖಧಾಮ ಪಂದು ಪನ್ಪೇರು. ಇತ್ತೆ ಕಲಿಯುಗವಾದುಂಡು. ಇಂದೆರ್ದು ಬೊಕ್ಕ ಸತ್ಯಯುಗ ಬರುಡಾಪುಂಡು. ಐಕಾದ ಖಂಡಿತ ಬಾಬನೇ ಬರುಡಾಪುಂಡು. ಈ ರೀತಿ ವಿಚಾರ ಸಾಗರ ಮಂಥನ ಮಲ್ತಿ ಬೊಕ್ಕ ಎರೆಗಾಂಡಲ ತೆರಿಪೋಲಿ. ಮುಲ್ಪ ಬಾಬನ ಮೂಲಕನೇ ನಿಕ್ಲೆಗು ಬಾಬನ ಪರಿಚಯ ತಿಕ್ಕುಂಡು. ಮನುಷ್ಯರು ಆ ಮಧುರ ಅಪ್ಪನ್ನು ತೆರಿಯೊಂದಿಜೇರು. ಬಾಬನ್ನು ತೆರಿಯಂದೆ ಇಪ್ಪುನ ತೆರಿದೇ ಇಜ್ಜಿರು. ಐನೇರ್ದವರ ಸ್ವಯಂನು ಅಕಲ್ನ ಜೋಕುಲೆಂದು ಆರ್ನ ಜೋಕುಲು ಪಂಡು ಏಪಲ ತೆರಿಯೊಂಜೇರು. ಎಂಕುಲು ಬಾಬನು ತೆರಿಯೊಂದ ಅರೇನು ನೆನಪು ಮಲ್ಪ. ಆರು ಸರ್ವ ಆತ್ಮದ ಬೇಹದ್ದದ ಅಪ್ಪ ಆದುಲ್ಲೇರು. ನಿರಾಕಾರ ಈ ಸಾಕಾರ ಪ್ರಜಾಪಿತನ ಮೂಲಕ ರಚನೆ ಮಲ್ಪೇರು. ಪ್ರಜಾಪಿತ ಬ್ರಹ್ಮ ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಉಲ್ಲ. ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮನ ಬಾಬಲ ಪರಮಪಿತನೇ ಆದುಲ್ಲೇರು.
ಅರೆಗ್ ರಚಯಿತ ಬಂದು ಪನ್ಪೆರು. ಏರೆ ಬತ್ತುಂಡಲ ಸುರುಸುರುಕು ಬಾಬನ ಪರಿಚಯನು ಕೊರಡು. ಏಪ ಬಾಬನು ತೆರಿಯುನುವೆರು 5 ಬೊಕ್ಕ ದುಂಬುದ ಪಾಟುನು ಅರ್ಥ ಮಲ್ಪೋಡು. ಬಾಬನು ತೆರಿಯೋನಂದೆ ಬೊಕ್ಕ ದಾದೆಲ್ನ ಅರ್ಥ ಮಲ್ಪೆರೆ ಸಾಧ್ಯಜ್ಜಿ. ಆ ತಿಳುವಳಿಕೆಲ ಇಂಚೊಪ್ಪೊಡು ಪಂಡುಂಡ ಮೊಕಲ್ನ ತಿಳುವಳಿಕೆ ಮಸ್ತ್ ಸರಿ ಉಂಡು ಪಂದು ಮನುಷ್ಯರಿಗೆ ಅರ್ಥ ಆವೋಡು. ಆರು ಬೇಹದ್ದ ಅಪ್ಪ ಸ್ವರ್ಗದ ರಚಯಿತಾದುಲ್ಲಿರು. ಈ ರೀತಿ ಬೇತೆ ಏರ್ಲು ತೆರಿಪೈರೆಗ್ ಆಪುಜಿ. ಆಯ್ದವರ ನರಕದ ರಚಯಿತಲ ಏರಾಂಡಲ ಇಪ್ಪೊಡ ಇಂದೇನು ಸರಿಯಾದ ಅರ್ಥ ಮಲ್ತನೋಡು. ಏರೇನು ಎಂಕುಲು ನೆನಪು ಮಲ್ಪನೋ ಆ ಅಪ್ಪ ಏರು ರಾವಣನ ನೆನಪು ಮಲ್ಪುಜೆರು. ಮನುಷ್ಯರು ಪಾವನಾದ ಮಲ್ಪುನ ರಾಮೆ ಪರಮಾತ್ಮಲ್ಲ ತಿರಿಯೊಂದಿಜೆರು. ಪತಿತರಾದ ಮಲ್ಪುನ ರಾವಣನ್ಲ ತಿರಿಯೊಂದಿಜೆರು. ಸಂಪೂರ್ಣ ಅಜ್ಞಾನಿ ಆದುಲ್ಲಿರು. ಫಾರಂ ದಿಂಜವನ ಸಮಯಡ್ಲ ಸುರುಕು ಬಾಬನ ಪರಿಚಯನು ಕೊರಡು. ನಿಗುಲು ಆತ್ಮದ ಅಪ್ಪ ಏರು ಈ ಪ್ರಶ್ನೆನು ತೇರ್ಲ ಕೇಂದ್ರ ಸಾಧ್ಯಜ್ಜಿ. ಪ್ರತಿಯೊರಿಯ ಮನುಷ್ಯನಡ್ಲ ಆತ್ಮ ಅಂತುಂಡು. ಜೀವಾತ್ಮ, ಪಾಪಾತ್ಮ, ಪುಣ್ಯಾತ್ಮ ಬಂದು ಪನ್ಪೆರತ್ತೆ. ಬಾಬನೇ ಪುಣ್ಯಾತ್ಮ ಅದು ಮಲ್ಪೇರು. 5 ಬೊಕ್ಕ ಮೇರೆನೆ ಪಾಪ ಆತ್ಮ ಅದು ಏರು ಮಲ್ಪೇರು. ಸರ್ವವ್ಯಾಪಿಯಾದಿತ್ತೆರಡ ಪರಮಪಿತ ಪರಮಾತ್ಮ ಬಲೆ ಪನ್ಪುನಂ ಪಾತೆರ ಉದ್ಭವದ ಉಪ್ಪುಜಿ. ಸರ್ವವ್ಯಾಪಿಯಾದಿತ್ತೆರಡ ಅರೆನು ನೆನಪು ಮಲ್ಪನ ಅವಶ್ಯಕತೆಲ ಉಪ್ಪುಜಿ. ಇತ್ತೆ ಎಂಕುಲು ಇರೆಗು ಮಸ್ತ್ ನಿಕ್ಲೆಗ್ ಮಸ್ತ್ ಎಡ್ಡೆ ಸಲಹೆನು ಕೊರ್ಪ. ಬ್ರಹ್ಮನ ಸಲಹೆಲ ಪ್ರಸಿದ್ಧ ಆದುಂಡತ್ತೆ. ಯಾನು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಬ್ರಾಹ್ಮಣಿಯಾದುಲ್ಲ. ಬ್ರಹ್ಮಗಳ ಸಹ ಸಲಹೆ ಕೊರ್ಪುನಂಚಿನಕಲು ಅವಶ್ಯವಾದ ಶ್ರೇಷ್ಠ ಆದುಪ್ಪೊಡು. ಬ್ರಹ್ಮಲ ಪರಮಪಿತ ಶಿವನ ಸಂತಾನ ಆದುಲ್ಲೆರು. ಆರು ಆತ್ಮದ ಪಿತ ಬೇರು ಪ್ರಜಾಪಿತ ಆದುಲ್ಲೆರು. ನಿಕ್ಲು ಜೋಕುಲು ಸರ್ವೇಸಿಗಾದು ಈ ರೀತಿ ವಿಚಾರ ಸಾಗರ ಮಂಥನ ಮಾತಾಡ ನಿಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಏರೇ ಬತ್ತೆರಡ ಅಕ್ಲೆಗ್ ಜ್ಞಾನರತ್ನನು ಕೊರಡು. ಬಾಬಾ ಬತ್ತದು ಅವಿನಾಶಿ ಜ್ಞಾನರತ್ನನು ಆರಿಸವನಂಚ ಮಲ್ಪೇರು ಪಂಡ ಪೆಜ್ಜು ಲೆಕ್ಕ ಮಲ್ಪೇರು. ಎಂಕುಲು ವಿಶ್ವದ ಮಾಲೀಕ ಆದುಲ್ಲ. 5 ಬೊಕ್ಕ ರಾವಣ ಬತ್ತದು ಶಿವನ ಚಿತ್ರ ದೇವತೆಗಳ ಚಿತ್ರ ಮಾತಲ ಕಲ್ಲುದ ಆದುಪ್ಪುಂಡು. ಕಲ್ಲನ್ನು ಪೂಜೆ ಮಲ್ತೊಂದು ಕಲ್ಲು ಬುದ್ಧಿ ದಕ್ಲಾದುಪ್ಪೇರು. ಶಿವನಲ ಸಹ ಕಲ್ಲುದ ಚಿತ್ರ ಒಪ್ಪುಂಡು. ಖಂಡಿತ ಒವ್ವೋ ಸಮಯಡು ಶಿವಬಾಬಾ ಚೈತನ್ಯಡು ಬತ್ತದು ಓದದುಪ್ಪೊಡು. ಪ್ರಜಾಪಿತ ಬ್ರಹ್ಮಲ ಸಹ ಈ ಸಮಯಡು ಉಪ್ಪೊಡು. ಬ್ರಹ್ಮಕುಮಾರಿ ಸರಸ್ವತಿಲ ಉಪ್ಪೊಡಿತ್ತಂಡು. ಈತೆ ಪ್ರತ್ಯಕ್ಷಡುಲ್ಲಿರು. ಬೆರೆಗಾದು ಗಾಯನ ಉಂಡು. ಮಾತೆನಲ ಮನೋಕಾಮನೆನು ಪೂರ್ಣ ಮಲ್ಪನಾರ್ ಅವಿನಾಶಿ ಜ್ಞಾನರತ್ನನು ಧಾರಣೆ ಮಲ್ಪನಂಚಿನ ವಿದ್ಯಾದೇವಿಯಾದುಲ್ಲಿರು. ಆರು ಸರಸ್ವತಿಗೆ ವೀಣ್ಯನು ಕೊಡ್ತೇರು. ಇನ್ನು ಮಾತ ಪಾತೆರಳು ಬುದ್ಧಿಡು ಬರಡು. ವಿಚಾರ ಸಾಗರ ಮಂಥನ ಮಲ್ಪೊಡಾಪುಂಡು. ಸುರುಕು ಭಾಷಣನು ಬರೆದು ಕುಡ ಸರಿ ಮಲ್ಪೊಡು. ಏರು ಮಲ್ಲ ಅಧಿಕಾರಿ ಉಪ್ಪೇರು. ಅಕುಲು ಮಸ್ತ್ ಎಚ್ಚರಿಕೆದು ಪಾತೆರುವೆರು. ಸಂಪೂರ್ಣವಾದ ಸರಿಯಾದ ಪನ್ಪೇರು. ಒಂತೆ ತಪ್ಪು ಅಂಡಲ ಮರ್ಯಾದೆ ಪೋಪುಂಡು. ಸುರುಕಿ ಅಭ್ಯಾಸ ಮಲ್ಪೇರು. ಎರೆಗಾಂಡಲ ಬಾಬನ ಪರಿಚಯನು ಕೊರುಪೇರು ಪಂಡಿತ್ತಂಡಲ ಬುದ್ಧಿಡುಪ್ಪೊಡು. ಅತ್ತಂಡ ಕೊರುಪುನಾತಂಡಲ ಬುದ್ಧಿಡುಪ್ಪೊಡು. ಸರ್ವೇಸು ಮಲ್ಪೊಡು. ಮಸ್ತ್ ಜಂತ ವಿಕಾರಿ ಗುರುಕುಲ್ನ ಸರಪಲ್ನು ತಿಕ್ಕುದು ಬುರ್ದೇರು. ಅಕುಲು ಏರ್ನನೇ ಸದ್ಗತಿನು ಮಲ್ಪೆರೆ ಸಾಧ್ಯಜ್ಜಿ. ಪತಿತ ಪಾವನ ಪಂದು ನಿರಾಕಾರ ಭಗವಂತಗ ಪನ್ಪೆರು. ಸರ್ವವ್ಯಾಪಿದ ಜ್ಞಾನೊರ್ದು ಏರ್ನನೆ ಸದ್ಗತಿಯಾದಿಜ್ಜಿ. ಪತಿತ ಪಾವನ ಒರಿ ಶಿವಬಾಬಾಗೆ ರುದ್ರ ಪಂದು ಪನ್ಪೆರು. ರುದ್ರ ಯಜ್ಞಲ ಪ್ರಸಿದ್ಧವಾದುಂಡು. ಈತು ಮಲ್ಲ ಯಜ್ಞನು ಬೇತೆ ಏರ್ಲ ರಚನೆ ಮಲ್ಪೆರೆ ಸಾಧ್ಯಜ್ಜಿ. ರುದ್ರಜ್ಞಾನ ಯಜ್ಞ ಏತು ವರ್ಷ ನಡಪುಂಡು. ಜ್ಞಾನವನ್ನು ಪನೊಂದೇ ಉಪ್ಪೆರು. ಯಜ್ಞನು ರಚನೆ ಮಲ್ಪನಾಗ 5 ಶಾಸ್ತ್ರನು ದೀಪೆರು. ರಾಮಾಯಣ ಭಾಗವತ ಇತ್ಯಾದಿ ಕಥೆನು ಪನ್ಪೆರು. ವಾಸ್ತವಡು ರುದ್ರ ಯಜ್ಞ ಇಂದು ಆದುಂಡು. ಈ ಯಜ್ಞವಂತೂ ಮಸ್ತು ಸಮಯ ನಡಪುಂಡು. ಅಕಲ್ ನಾವು ತಿಂಗೋಲು ಗಟ್ಟಲೆ ಯಜ್ಞ ನಡಪುಂಡು. ಇನ್ನೇನು ತೂಲೆ ಏತು ಸಮಯ ನಡಪುಂಡು. ಇಂದೆಟ್ಟು ಓ ಪೂರ ಪರತ್ತು ವಸ್ತು ಉಂಡು ಅವು ಸಮಾಪ್ತಿಯಾದೇ ಆಪುಂಡು. ಈ ಪೂರ್ಣ ಪರತ್ತು ಜಗತ್ತು ಇಂದೆಟ್ಟು ಸಮಾಪ್ತಿಯವಡು. ಏತು ಮಲ್ಲ ಯಜ್ಞವಾದುಂಡು ಆಲೋಚನೆ ಮಲ್ಪಲೆ. ಏಪ ಶರೀರ ಸ್ವಾಹ ಆಪುಂಡು ಅಪಗ ಮಾತಾ ಆತ್ಮಲು ಪಿರ ತಿರುಗದ ಪರಮಧಾಮಗು ಪೋಪೆರು. ಬಾಬಾ ಬರಂದೆ ಪತಿತೆರೆಡ್ದು ಪಾವನ ಎಂಚಾಪೆರು. ಮಾಯದ ಸರಪಲೆಡ್ದು ಮುಕ್ತ ಅದು ಏರು ಮಲ್ಪೆರು. ಏರ ಆಂಡಲ ಉಪ್ಪೊಡತ್ತೆ. ಆಯ್ನೆಡ್ದವರ ಸ್ವಯಂ ಮಾಲೀಕನೇ ಬರ್ಪೆರು. ಸರ್ವವ್ಯಾಪಿಯಾದ ಜ್ಞಾನ ಕೊರ್ಪೆರು ಪನ್ಪುಲೆ ಕಜ್ಜಿ. ಆರಂತು ಮುಲ್ಪ ಬರ್ಪೆರು. ಎಂಕುಲು ಅಕಲ್ನ ಸಂತಾನರು ಪುಲ್ಯಲ್ಲಾದುಲ್ಲ. ವಾಸ್ತವಡು ನಿಕುಲ ಸಹ ಪುಲ್ಯಲ್ಲ ಆದುಲ್ಲರು. ಇತ್ತೆ ಆ ಅಪ್ಪ ಬೈದೇರು. ತನ್ನ ಪರಿಚಯನು ಕೊರಂದುಲ್ಲೆರು.
ಸ್ವರ್ಗದ ಸ್ಥಾಪನೆಲ ಆಪುಂಡು. ಎಂಕುಲು ರಾಜಯೋಗ ಋಷಿಕುಲು ಅಕುಲು ಹಠಯೋಗ ಋಷಿಕುಲಾದುಲ್ಲೆರು. ಇಂದೆತ ಬಗ್ಗೆ ಸಾಮಾನ್ಯವಾದ ಒಂಜಿ ಕಥೆಯನ್ನು ಪನ್ಪೆರು. ಇಂಚಿನ ಕುಶಿತ ತೂಕ ಜಾಸ್ತಿಯೋ ಅತ್ತು ಋಷಿತ ತೂಕ ಜಾಸ್ತಿಯೋ ಅತ್ತು ರಾಜ ಋಷಿತ ತೂಕ ಜಾಸ್ತಿ ಆದುಪುಂಡೆ ಪಂದು ಪನ್ಪೆರು. ಅವು ಮಾತಲ ಭಕ್ತಿ ಮಾರ್ಗದ ಪಾತೆರುಲು. ಇಂದು ಜ್ಞಾನ ಮಾರ್ಗದ ಪಾತೆರಾದುಂಡು. ಭಕ್ತಿ ಅಂಚಿನ ಜ್ಞಾನದ ತಕ್ಕಡಿದ ಕೆಲವು ಕಥೆಗಳುಂಡು. ಒಂಜಿ ಕಡೆ ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರ, ನನೊಂಜಿ ಕಡೆ ಒಂಜಿ ಜ್ಞಾನದ ಗೀತೆ. ಐದವರ ಒಂಜಿ ಗೀತೆನೇ ಭಾರಿ ಆದುಪ್ಪುಂಡು. ಗೀತೆ ರಾಜ ಋಷಿ ಆದುಂಡು. ಹಠ ಯೋಗಿಲ್ನವು ಮಸ್ತ್ ಶಾಸ್ತ್ರ ಉಂಡು. ಒಂಜಿ ಕಡೆ ಅವು ಮಾತೆಲ್ಲ ಪಾರ್ದು ನನೊಂಜಿ ಕಡೆ ಗೀತೆ ದೀವುಡು. ವಾಸ್ತವಿಕವಾದ ಅವುಲ ಸಹ ನಮ್ಮ ದಾಲತ್ತು. ನಮ್ಮಂತೂ ಜ್ಞಾನದ ವಿಚಾರ ಆದುಂಡು. ಗೀತೆದ ಭಗವಂತ ಬರ್ಪುನನೆ ಸದ್ಗತಿನ ಕೊರ್ರೆಗಾದು. ಐದವರ ಜೋಕುಲ್ನ ಬುದ್ಧಿಡಿಂದು ಮಾತಲ ಒಪ್ಪೋಡು. ಕುಡ ಎರಾಂಡಲ ತೆರಿಯೋನಾಡು ಅತ್ತಂಡ ತೆರಿಯೋಣದೆಪ್ಪಡು. ಪ್ರತಿಯೊರಿಯಗಲ ತೆರಿಪವನಿ ತಮ್ಮ ಕರ್ತವ್ಯ ಆದುಂಡು. ಮೃತ್ಯು ಅತನ ಸಾವುದ ಸಮಯಡು ಮಾತನಲ ಕಣ್ಣು ಓಪನ್ ಆಪುಂಡು. ಈ ಜ್ಞಾನ ಯಜ್ಞೋರ್ದೆ ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಆಪುಂಡು. ಇತ್ತೆ ನಿಕುಲು ಪಾಂಡವೇರ್ನ ಪತಿ ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ಪತಿ ತೆರೆನು ಪಾವನ ಮಲ್ಪುನಂಚಿನಾರೆ ಒರಿ ಪರಮಾತ್ಮ ಆದುಲ್ಲೆರು ಕೃಷ್ಣ ಅಂತೂ ರಾಜಕುಮಾರ ಆದುಲ್ಲೆರು. ఆయన ಏರ್ಲ ಸಹ ಗಾಡ್ ಫಾದರ್ ಪಂದು ಲೆಪ್ಪುಜೆರು. ಏಪ ಜೋಕ್ಲಿಗೆ ಜನ್ಮ ಕೊರ್ಪೆರು ಅಪಗ ಬಾಬಾ ಪಂದು ಪನೊಲಿ. ಕೃಷ್ಣ ಅಂತೂ ಬಾಲೆ ಆದುಲ್ಲೆ. ఆయన ಅಪ್ಪ ಅಂದು ಎಂಚ ಪನ್ಪುನಿ ಕಾನೂನು ಇಜ್ಜಿ. ಕೃಷ್ಣನ ಜೊತೆ ಜೋಡಿಲ ಉಪ್ಪೊಡು. ఆయన ಜೋಕುಲು ಉಪ್ಪೊಡು ಅಪಗ ಕೃಷ್ಣನ ಅಪ್ಪ ಬಂದು ಪನೊಲಿ. ಆಂಡಲ ಆಯಂತು ಗೃಹಸ್ಥಿ ಆದುಲ್ಲೆ. ಮೂಲಂತೂ ನಿರಾಕಾರ ಬಾಬಾ ಕುಲುದು ಜ್ಞಾನನು ಕೊರ್ಪೆರು. ಆರು ಏಪಗಳ ಗೃಹಸ್ಥರು ಬರ್ಪುಜೇರು ಸದಾ ಪವಿತ್ರ ಆದುಪ್ಪೆರು. ಕೃಷ್ಣ ಅಂತೂ ಮಾತೆನ ಗರ್ಭೊಡ್ದು ಜನ್ಮ ಪಡೆಪೆ. ಐದವರ ಆಯ್ಗ ಪತಿತ ಪಾವನೆ ಪಂದು ಎಂಚ ಪನೊಲಿ. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಪರಮಪಿತ ಪರಮಾತ್ಮೆಲ ಪ್ರಜಾಪಿತ ಬ್ರಹ್ಮನ ಶರೀರುಡೆ ಬರುಡು. ಪ್ರಜಾಪಿತ ಖಂಡಿತವಾದ್ಲ ಮುಲ್ಪನೆ ಉಪ್ಪುಡು. ಐನೆರ್ದವರ ಯಾನ್ ಈ ಸಾಧಾರಣ ಶರೀರುಡು ಪ್ರವೇಶ ಮಲ್ತದು ಪುದರ್ನು ಬ್ರಹ್ಮ ಪಂದು ದೀಪೆ. ಬೇರೆ 84 ಜನ್ಮನು ಅನುಭವಿಸಿದು ಇತ್ತೆ ಅಂತಿಮ ಜನ್ಮಡುಲ್ಲೆರು. ಅಂಚನೆ ವಾನಪ್ರಸ್ಥ ಅವಸ್ಥೆಡು ಪೂರ್ಣ ಅನುಭವಿ ರಥ ಆದುಲ್ಲೆರು. ಅರ್ಜುನನು ಮಸ್ತ್ ಗುರುಕುಲನ ಸೇವೆಯನ್ನು ಮಲ್ತೊಂದಿತ್ತೆ ಪಂದು ಪನ್ಪಿರತ್ತೆ. ಶಾಸ್ತ್ರಗಳು ಇಂಚಿನನು ಓದುದ್ದೇರು. ಐದವರ ಇಂದು ಈ ರೀತಿ ತೆರಿಪವಡು. ಪ್ರಜಾಪಿತ ಬ್ರಹ್ಮನ ಪುದರ್ನು ಯಪಾಂಡಲ ಕೇಂದರ. ಬ್ರಹ್ಮ ಖಂಡಿತ ಸುರುತ ಬ್ರಾಹ್ಮಣ ಆದುಲ್ಲೆರು. ವರ್ಣಲ ಸಹ ಮುಖ್ಯವಾದುಂಡು. ಚಕ್ರೋಡ್ಲ ಸಹ ವರ್ಣನು ತೆಜ್ಪವಿರು. ಬ್ರಾಹ್ಮಣ ಕುಲಲ ಮಾತೆರ್ದಲ ಎಲ್ಲಿ ಆದುಂಡು. ಅಕುಲು ಜ್ಞಾನನು ಪಡೆಪುನ ಸಮಯಲ ಒಂತೆ ಆದುಂಡು. ಏತು ಕಡಿಮೆ ಬ್ರಾಹ್ಮಣಿಯರುಲ್ಲೆರು. ಐದು ಬಕ್ಕ ಅಕಲಿರ್ದಲ ಜಾಸ್ತಿ ದೇವತೆಲು. ಅಕಲಿರ್ದಲ ಜಾಸ್ತಿ ಕ್ಷತ್ರಿಯರು. ಅಕಲಿರ್ದಲ ಜಾಸ್ತಿ ವೈಶ್ಯರು ಶೂದ್ರರು. ನಿಕುಲು ಬ್ರಾಹ್ಮಣರು ಏತು ಕಡಿಮೆ ಜನಕುಲುಲ್ಲರು. ಅಕಲಿಡ್ಲ ಏರೆಗ್ ಸದಾ ಕುಶಿತ ನಶೆ ಉಪ್ಪುಂಡು. ಅಂಚಿನಕುಲು ಮಸ್ತ್ ಕಡಿಮೆ ಉಲ್ಲೆರು. ಬಾಬಾ ತೆರಿಪದೆರು ಅಮೃತ ವೇಲಿಡು ಕುಶಿತ ನಶೆ ಇರುಂಡು. ಪಗಿಲು ಅಂಚನೆ ರಾತ್ರಿಡು ವಾಯುಮಂಡಲ ಮಸ್ತ್ ಕೊಳಕಾದುಪ್ಪುಂಡು. ಈ ಸಮಯಡು ಅಮೃತ ವೇಳೆ ಸಮಯ ಗಾಯನ ಉಂಡು. ಆ ಸಮಯಡು ಮಾತಾ ಆತ್ಮಲು ಸುಸ್ತಾದು ಶರೀರದು ಭಿನ್ನಾದು ಜೊಪ್ಪುವೆರು. ಅವು ಶುಭ ಮುಹೂರ್ತವಾದುಂಡು. ಐದವರ ನಡತೊಂದು ತಿರುಗೊಂಡು ಬಾಬನ ನೆನಪು ಮನಸ್ಸುಡು ಉಪ್ಪುಡು. ಬಾಕಿ ಹಟೊರ್ದು ಒಂಜೇ ಜಾಗಡು ಕುಳಿದು ನಿಕುಲು ನೆನಪು ಮಲ್ತಾಡ ಆ ನೆನಪು ಒರಿಯುಜಿ. ಋಷಿ ಮುನಿ ಭಕ್ತರು ಸಹ ಅಮೃತ ವೇಳೆ ಲಕ್ಕದು ಕೀರ್ತನೆ ಇಂಚಿನೇನು ಮಲ್ತೊಂದುಪ್ಪೆರು. ದೇಪಂಡ ಆ ಸಮಯಡು ಶುದ್ಧ ವಾಯುಮಂಡಲ ಉಪ್ಪುಂಡು. ಏರೆ ಬತ್ತಂಡಲ ಅಕ್ಲೆಗೆ ಎಂಕುಲು ಓದೊಂದುಲ್ಲ ಬಂದು ತೆರಿಪೋಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರಣ ಇಜ್ಜಿ. ನಿರಾಕಾರ ಬಾಬಾ ಶಿಕ್ಷಕನ ರೂಪೊಡು ನಂಕ್ ಸಹಜ ರಾಜಯೋಗನು ಕಲ್ಪೊಂದುಲ್ಲೆರು. ಮೇರೆಗೆ ಮೊಕ್ಕಳಿಗೆ ನಿರಾಕಾರ ಎಂಚ ಓದವಿರು ಪಂಡು ಮನುಷ್ಯರು ಆಶ್ಚರ್ಯಪಡ್ಪೆರು. ಭಗವಾನ್ ವಾಚ ಉಂಡು. ಐದವರ ಖಂಡಿತವಾದಲ ಶರೀರುಡು ಬತ್ತದು ರಾಜಯೋಗನು ಕಲ್ಪದುಪ್ಪೊಡು. ಒವ್ವೋ ಶರೀರನು ಬಾಡಿಗೆ ದೆತೊನ್ನೊಂದುಲ್ಲೆರು. ಐದವರ ಮಸ್ತ್ ಯುಕ್ತಿಡು ಬಾಬನ ಪರಿಚಯನು ಕೊರಡು. ಸರ್ವ್ಯಾಪಿ ಪಂದು ಪನ್ಪುನೆರದವರ ಆಸ್ತಿ ಎಂಚ ದಿಕ್ಕುಂಡು. ಓಡೆ ಮುಟ್ಟ ಭಗವಂತನ ಮಹಾವಾಕ್ಯಲು ಕೆಬಿಕು ಬೂರುಜೋ ಅಡೆ ಮುಟ್ಟ ಏರ್ಲ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯಜ್ಜಿ. ಭಗವಂತ ನಿರಾಕಾರ ಆದುಲ್ಲೆರು. ಬ್ರಹ್ಮೆಲ ಸಾಕಾರ ಪ್ರಜಾಪಿತ ನಿಕುಲು ಬ್ರಹ್ಮಕುಮಾರ ಬ್ರಹ್ಮಕುಮಾರಿ ಆದುಲ್ಲೆರು. ನಿರಾಕಾರ ಪರಮಾತ್ಮ ಬ್ರಹ್ಮನ ಶರೀರದ್ದು ಓದವೆರು. ನಮ್ಮ ಗುರಿಯೇ ಮನುಷ್ಯರಿರ್ದು ದೇವತೆ ಆಪುನವು. ಬಾಬನ ಪರಿಚಯ ಕೊರ್ನಗ ಬಾಬನ ನೆನಪು ಉಪ್ಪುಂಡು. ಭಗವಂತೆ ನಿರಾಕಾರ ಆದುಲ್ಲೆ ಬಂದು ಕೆಲವರು ಬರಪೆರು. ಅಂಚಿನಕ್ಲಿಗೆ ತೆರಿಪೋಡು ಕೆಲವರು ಬರಪೆರು. ಎಂಕುಲು ತೆರಿಂಡೇನೆ ಇಜ್ಜಿ. ಅರೆ
ಬಾಬನು ತೆರಿಯೊಂದೆಪ್ಪಂದು ತೆರಿದಿಚ್ಚರದ ಪಂಡಿತ್ತಂಡ ಪರಮಪಿತ ಪರಮಾತ್ಮ ಪಂದು ಪನ್ಪೆರುಂದು ಐದವರ ಅವಶ್ಯವಾದ ಎರಾಂಡಲ ಆದುಪೊಡತ್ತೆ ಜೋಕ್ಲಿ ಗೊತ್ತುಂಡು ಎಂಕ್ಲು ಪರಮಪಿತ ಪರಮಾತ್ಮರ್ದು ಭವಿಷ್ಯದ ಜನ್ಮ ಜನ್ಮಾಂತರದ ಜೀವನೋಪಯೋಗದ ಪ್ರಾಪ್ತಿ ಮಲ್ತೊಂದುಲ್ಲ. ಇಂದಟ್ಟು ಏರು ವಿಘ್ನ ಪಾಡುವಿರೋ ಅಕಲ ಮಿತ್ತು ಪಾಪ ಆಪುಂಡು ಐಟ್ಲ ತೆರಿದು ವಿಘ್ನ ಪಾಡುವಿರು ಗೊತ್ತಿಜ್ಜನ ಅಕಲ ಮಿತ್ತು ಒವ್ವೆ ದೋಷಜ್ಜಿ ಇಡೀ ಜಗತ್ತೇ ಅಜ್ಞಾತವಾದ ಉಂಡು ಎಡ್ಡ ವಿಷಯ. ನಿಕ್ಲು ಜೋಕುಲು ಒಂಜೊಂಜಿ ಅಕ್ಷರದ ಅರ್ಥನು ತೆರಿಯೊಂದರು ಸುರುಸುರುಕು ಮಾತಾಪಿತ ಐದು ಬೊಕ ಬಾಪ್ತದ ಈರು ಸ್ವರ್ಗದ ಮಾಲೀಕೆಯಾದ ಮಲ್ಪೆರೋ ಅರೆನು ಮಾತಾಪಿತ ಪಂದು ಪನ್ಪೆರು ಕುಡ ಮೇರು ಬಾಪ್ತದ ಆದುಲ್ಲೆರು ಕುಡ ಜಗದಂಬ ಪಂದು ಪನ್ಪೆರು. ಇಂದು ಮಸ್ತ್ ಗುಹ್ಯ ವಿಚಾರವಾದುಂಡು ಮಾತೆರ್ದಲ ಗುಹ್ಯವೈನ ಒಗಟು ಇಂದು ಆದುಂಡು. ಇಂದೆನು ತೆರಿವು ನೆರೆದವರ ಮನುಷ್ಯರಿಗೆ ಮಸ್ತ್ ಲಾಭ ಆಪುಂಡು. ಐದು ಬೊಕ್ಕ ಪನ್ಪೆರು ಕಳೆದು ತಿರುಗುದು ತಿಕ್ಕಿನಂಚಿನಕ್ಲು ಪನ್ಪುನ ನನೊಂಜಿ ಒಗಟಾದುಂಡು. ಕೂಡ ಪನ್ಪೆರು ಬ್ರಾಹ್ಮಣ ಕುಲಭೂಷಣ ಸ್ವದರ್ಶನ ಚಕ್ರಧಾರಿ ಇಂದು ಸಹ ಹೊಸ ಒಗಟಾದುಂಡು. ಒಂಜೊಂಜಿ ಪಾತೆರಡು ಒಗಟುಂಡು ಎಡ್ಡ ವಿಷಯ. ಸ್ವದರ್ಶನ ಚಕ್ರಧಾರಿ ಕಣ್ಮಣಿನ ಪ್ರತಿ ಸವಿ ನೆನಪು ಅಂಚನೆ ಸುಪ್ರಭಾತ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಭಾವನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಮೃತ ವೇಳೆದ ಶುಭ ಮುಹೂರ್ತಡು ಬಾಬನು ಮಸ್ತ್ ಪ್ರೀತಿಡು ನೆನಪು ಮಲ್ಪಲೆ ಕುಶಿತ ನಶೇರ ಏರವಡು ನಡತೊಂದು ತಿರುಗೊಂದು ನೆನಪದ ಅಭ್ಯಾಸ ಮಲ್ಪೊಡು. ಪಾಪ ಕರ್ಮೊಡ್ದು ಪಾರಾಯರೆ ಅಂಚನೆ ಜ್ಞಾನನು ಸರಿಯಾದ ಧಾರಣೆ ಮಲ್ತೊನರೆ ಓರಿ ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಿಸವನ ಪ್ರಯತ್ನ ಮಲ್ಪೊಡು. ವರದಾನ ಬಿಂದು ರೂಪಡು ಸ್ಥಿತ ಅದು ಸಾರಯುಕ್ತ ಯೋಗಯುಕ್ತ ಯುಕ್ತಿಯುಕ್ತ ಸ್ವರೂಪದ ಅನುಭವ ಮಲ್ಪುನಂಚಿನ ಸದಾ ಸಮರ್ಥ ಭವ. ಪ್ರಶ್ನಾರ್ಥಕ ಚಿಹ್ನೆದ ಡೊಂಕು ರಸ್ತೆಡು ಪೋಪುನ ಬದಲು ಪ್ರತಿ ಪಾತೆರುಳ್ಳ ಬಿಂದುನು ಪಾಡ್ಲೆ ಬಿಂದು ರೂಪಡು ಸ್ಥಿತಿಯಾದ ಬುಡ್ಲೆ ಅಪಗ ಸಾರಯುಕ್ತ ಯೋಗಯುಕ್ತ ಯುಕ್ತಿಯುಕ್ತ ಸ್ವರೂಪದ ಅನುಭವ ಮಲ್ಪರು. ಸ್ಮೃತಿ ಪಾತೆರ ಬೊಕ್ಕ ಕರ್ಮ ಮಾತಲ ಸಮರ್ಥ ಅದು ಬಿಡ್ಕೊಂಡು ಬಿಂದುವ ಒಂದೇ ವಿಸ್ತಾರಡು ಪೋಯರ್ಡ ದಯಗ್ ಎಂಚಿನ ಪನ್ಪುನ ವ್ಯರ್ಥ ಪಾತೆರ ಬೊಕ್ಕ ಕರ್ಮಡು ಸಮಯ ಶಕ್ತಿಲು ವ್ಯರ್ಥವಾದ ಕಳೆದು ಬಿಡ್ಪರು. ದೇಪಂಡ ಕಾಡುಡು ಪೋಡಾಪುಂಡು ಆಯ್ನಿರ್ದವರ ಬಿಂದು ರೂಪಡು ಸ್ಥಿತ ಆದ ಪುಲೆ ಸರ್ವ ಕರ್ಮೇಂದ್ರನು ಆದೇಶದ ಪ್ರಮಾಣ ನಡಪಲೆ. ಸ್ಲೋಗನ್ ಬಾಬಾ ಶಬ್ದದ ಡೈಮಂಡ್ ಬೀಗದ ಕೈ ಜೊತೆಟಿತ್ತಂಡ ಸರ್ವ ಖಜಾನೆದ ಅನುಭೂತಿ ಆ ಒಂದು ಪೋಪುಂಡು. ಅಚ್ಚ ಓಂ ಶಾಂತಿ.